ನಮೇನಿ ಕೆತ್ತಿ ಬುರ್ಜಿ ಮಾಡ್ಕೋ ಫ್ರೆಂಡ್ಸ್ ಬಲೆ ಅಂಚನೆ ಸೋಕುಡೆ ಬನಳ ದೆಕ್ಕದು ಸ್ಟವ್ ಆನ್ ಮಂತದ್ದು ಬನಳ ಇಟ್ಟು ದೀಡದು ಬನಳ ಬೆಚ್ಚನಾಗ ತಾರದೆಣ್ಣೆ ಪಾಡುದು ನಿಕ್ಲೆ ಬೋಡೆನಾಥ ತಾರದೆಣ್ಣೆ ಪಾಡುದು ಐಡುದಕ್ಕೆ ರಡ್ಡೆ ಗಂಡ ನೀರುಳ್ಳಿನ ಕೊಚ್ಚಿದು ಪಾಡುದು ಅಯ್ನ ಎಡ್ಡೆ ರೀತಿ ಮಿಕ್ಸ್ ಮಾಡುದು ಕಂದು ಕಲರ್ ಬಣ್ಣ ಹಾಕಿ ಇತ್ತಿಂದ ಇಲ್ಲ ಟೊಮೆಟೊ ಪಾಡ್ಲೆ ಜನ ಪುಳಿ ಪಾಡ್ಲೆ ಅಯ್ನ ಎಡ್ಡೆ ರೀತಿ ಮಿಕ್ಸ್ ಮಾಡ್ತು ನೋಡೋದಕ್ಕೆ ಚೂರು ಮಂಜಳದ ಪೊಡಿ ಚೂರು ಮುಂಚಿದ ಪೊಡಿ ಪಾಡ್ದು ಎಡ್ಡೆ ರೀತಿ ಮಿಕ್ಸ್ ಅದನ್ನ ಎಡ್ಡೆ ರೀತಿ ಎಣ್ಣೆ ಕೊದೀನಾಗ ರಡ್ಡೆ ಕೆತ್ತಿ ಮೂಜಿ ಕೆತ್ತಿ ಹತ್ತದು ಪಾಲ್ಯ ಕೆತ್ತಿನ ಐಡ್ದು ಕಾಯಿನ ಎಡ್ಡೆ ರೀತಿ ಮಿಕ್ಸ್ ಮಾಡ್ಪಣಾಗ ಒಂದು ಪರಿಮಳ ಬರ್ಪುಡು ಕೆತ್ತಿ ಬುರ್ಜಿದ ಒಂದು ಎನ್ನ ಸ್ಟೈಲ್ ಕೆತ್ತಿ ಬುರ್ಜಿ ಮಾಡ್ಪುಣೆ ನಿಕ್ಕಲ್ನ ಸ್ಟೈಲ್ ಎಂಚ ಮಾಡ್ಕೊಂಡು ಕಮೆಂಟ್ ರೀತಿ ಪಲ್ಲೆ ಅಮ್ಮ ಉಪ್ಪು ಆಡ್ಲ ಕೆತ್ತಿ ಬುರ್ಜಿ ರೆಡಿ ಆಂಡ್ ಐಡ್ದಕ್ಕೆ ಒಂಜಿ ಬಟ್ಟಾಳ್ದು ಚೂರು ಗಂಜಿ ತೇಲಿದ ತೊಂದು ಐಕ್ ಚೂರು ಉಪ್ಪು ಪಾಡ್ದು ಒಂಜಿ ಪಿಂಗ ನೀಡಿ ಚೂರು ಕೆತ್ತಿ ಬುರ್ಜಿದ ತೊಂದು ಎಡ್ಡೆ ರೀತಿ ಮಿಕ್ಸ್ ಮಂತುಂಡ್ಲೆ ಬಾರಿ ಪೊರ್ಲದು ಒಂಜಿ ಟೇಸ್ಟ್ ಐನ ಮಧ್ಯಾಹ್ನದ ಒಣಸು ನಿಕ್ಲೆ ಇನ್ನಿತ ಲಾಗ್ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ